ಲಾಕ್ಡೌನ್ ಸಂದರ್ಭ ತೊಕ್ಕೊಡು ಪೇಂಟೆಡ್ ನಿರ್ಗತಿಕೆರೆಗ್ ವನಸು ಪಟ್ಟದ ಸೇವಾ ರೂಪಡ್ ಸಾಕಾರ ಮಲ್ತಿನ ಸಾಯಿ ಪರಿವಾರ್ ಟ್ರಸ್ಟ್ಗ್ ಈ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಒಲಿದು ಬತ್ತದಿತ್ತದು. ಈ ನಿಟ್ಟಿಡು ಕುಂಬಲ ಶ್ರೀ ಬಾಲಕೃಷ್ಣ ಮಂದಿರಡ್ ಸಾಮೂಹಿಕ ಪ್ರಾರ್ಥನೆದೊಟ್ಟಿಗೆ ಟ್ರಸ್ಟ್ದ ಸದಸ್ಯರನ್ನು ಮಾನಾದಿಗೆ ಮಲ್ತೆರು. ಶ್ರೀ ಬಾಲಕೃಷ್ಣ ಮಂದಿರಡ್ ದೇವರನ ಪ್ರಸಾದನ್ ಕೊರ್ದು ಸಾಯಿ ಪರಿವಾರ್ ಟ್ರಸ್ಟ್ದ ಪ್ರಮುಖರು ಶ್ರೀ ಪುರುಷೋತ್ತಮ್ ಕಲ್ಲಾಪುರೆಗ್ ಶಾಲ್ ಪೊದ್ಯಾದ ಗೌರವಿಸಾಯರು. ಶ್ರೀ ಬಾಲಕೃಷ್ಣ ದೇವರ ಪಾದಾರವಿಂದ ಗೋವಿಂದ ಹರಿ ಗೋವಿಂದ, ಸಚ್ಚಿದಾನಂದ ಪರಬ್ರಹ್ಮ ಸಾಯಿನಾಥ್ ಮಹಾರಾಜ್ ಕಿ ಜೈ, ಸಚ್ಚಿದಾನಂದ ಪರಬ್ರಹ್ಮ ಸಾಯಿನಾಥ್ ಮಹಾರಾಜ್ ಕಿ ಜೈ. ಈ ಪೊರ್ತು ಪಾತೆರ್ನ ಮಂದಿರದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಲ, ಕೊರೋನಾ ಲಾಕ್ಡೌನ್ ಸಂದರ್ಭ ಮಾತಾ ಸಂಘ ಸಂಸ್ಥೆಲು ಬೇತೆ ಬೇತೆ ರೀತಿಯಲ್ಲಿ ಕೆಲಸ ಮಲ್ತದಂಡು. ಅವೆಟ್ಲ ನಿರ್ಗತಿಕೆರೆಗ್, ಕೂಲಿ ಕಾರ್ಮಿಕರಿಗೆ ನಿತ್ಯ ನಿರಂತರ ವನಸು ಪಟ್ಟದ ವಿಶೇಷ ರೀತಿಡ್ ಸೇವೆ ಮಲ್ತಿನಕ್ ಜಿಲ್ಲಾಡಳಿತ ಸಾಯಿ ಪರಿವಾರಗ್ ಪ್ರಶಸ್ತಿ ಕೋರ್ನವು ದಿಂಜ ಖುಷಿ ಆತನ ಪಂಡಿ ತೆರಿಪಾಯರು. ಒಂಜಿ ವಿಶೇಷವಾದ ಪ್ರವೀಣ ಬೊಕ್ಕ ಪುರುಷೋತ್ತಮ ಅಕ್ಲೆನ ನೇತೃತ್ವಡ್ ಸಾಯಿ ಪರಿವಾರ ಪನ್ಪುನ ಒಂಜಿ ಸಂಘಟನೆ ನಮ್ಮ ತೊಕ್ಕೊಟ್ಟು ಉಳ್ಳಾಲ ಪರಿಸರ ಪ್ರಾರಂಭ ಮಲ್ತುದು. ಅವ್ಲು ವಿಶೇಷವಾದ ಕೋವಿಡ್ದ ಒಂಜಿ ಸಂದರ್ಭಡ್, ಕೊರೋನಾದ ಬಾರಿ ಕಷ್ಟಕಾಲದ ಸಂದರ್ಭಡ್, ಇಡೀ ಜಗತ್ತೇ ತಲ್ಲನಾಯಕಂಚಿನ ಸಂದರ್ಭಡ್ ನಮ್ಮ ತೊಕ್ಕೊಟ್ಟು ಉಳ್ಳಾಲ ಪರಿಸರ ಅಥವಾ ಬೇತೆ ಬೇತೆ ಪರಿಸರಡ್ ತೊಂದರೆಗೊಳಗಾಯಿನಕ್ಲೆಗ್ ಅವಲ ನಿತ್ಯ ನಿರಂತರ ಅನ್ನದಾನದ ಒಂಜಿ ವ್ಯವಸ್ಥೆನ್ ಮಲ್ಪುನ ಮುಖಾಂತರ ಸಂಘಟನೆ ಪ್ರಾರಂಭ ಆಯ್ತು. ಆ ಸಂದರ್ಭಡ್ ಸಂಘಟನೆ ಪ್ರಾರಂಭ ಆಯ್ತು. ಆಂಡ ಭಾರಿ ಅತ್ಯಂತ ಯಶಸ್ವಿಯಾದ ಒಂಜಿ ಇಲ್ಲಿಯ ಅವಧಿಡ್ ಭಾರಿ ಅತ್ಯಂತ ಶ್ರೇಷ್ಠ ಕೆಲಸಲೇನು ಈ ಕೊರೋನಾ ಸಂದರ್ಭಡ್ ಸಾಯಿ ಪರಿವಾರದ ಮುಖಾಂತರ ಮಲ್ದೇರು. ಇಂಚಿತ್ತಿನ ಸಂದರ್ಭಡ್ ವಿಶೇಷವಾದ ಲೈಕ್ ಪ್ರಮುಖ ರೂವಾರಿ ಆದಪ್ಪನಂಚಿನ ಪ್ರವೀಣ ನಮ್ಮ ಬಾಲಕೃಷ್ಣ ಮಂದಿರದ ಒಂಜಿ ಪ್ರಮುಖ ಈ ಒಂಜಿ ಸಂಘಟನೆ, ಈ ಒಂದು ಮಂದಿರದ ಬೆಳವಣಿಗೆ ಉಪ್ಪುನಂಚಿನ ಪ್ರಮುಖ ವ್ಯಕ್ತಿ ಆದ, ಆ ಸಾಯಿ ಪರಿವಾರಡ್ಲ ಒಂಜಿ ಪ್ರಮುಖ ವ್ಯಕ್ತಿ ಆದ, ನಿಕ್ಲು ಪೂರೆಲ್ಲ ಒಟ್ಟುಗು ಸೇರಿದು ಅವಲ ಪುರುಷೋತ್ತಮ ಗಣೇಶನ್ ಪೂರ ನಿಕ್ಲು ಪೂರೆಲ್ಲ ಒಟ್ಟಾದ ಆ ಕೆಲಸ ಮಲ್ತನಿಗೆ ಶುರುಕಾದ ಅಭಿನಂದನೆ ಸಲ್ಲಿಸಾದ. ನೀ ಕುಂಪಲಡು ಎಂಕ್ಲೆಗ್ ನಿಜವಾದ ಕುಂಪಲಡು ಸಂತೋಷ. ಸಾಯಿ ಪರಿವಾರಕ್ಕೆ ಇಂಚಿತ್ತಿನ ಒಂಜಿ ಎಡ್ಡೆ ಕೆಲಸ ಮಲ್ತನ, ಎಲ್ಲೇ ಪೀರಿಯಡ್ ಎಡ್ಡೆ ಕೆಲಸ ಮಲ್ತನಂಚಿನ ಗುರುತಿಸಿದ ಜಿಲ್ಲಾಡಳಿತ ಕೊರೋನಾಂಚಿನ ಸಂದರ್ಭಡ್ ಅತ್ಯಂತ ಸಂತೋಷ ಆತದೆ. ಐದು ಪಕ್ಕ ಡಿಸ್ಟ್ರಿಕ್ಟ್ ಮಿನಿಸ್ಟರ್ ಅಂಗಾರ್ಲ, ಬೊಕ್ಕ ಕೋಟ ಶ್ರೀನಿವಾಸ್ ಪೂಜಾರ್ಲ, ಮೊಕ್ಲು ಪೂರೆಲ್ಲ, ಜಿಲ್ಲೆದ ಅಧ್ಯಕ್ಷರು ಬಿಜೆಪಿದ ಸುದರ್ಶನ್ ಮೂಡಬಿದ್ರೆ ಮೊಕ್ಲು ಪೂರ ಪಂಡೇರು. ನಿಜವಾದ ಕೊರಡು ಅಕ್ಲು ಪೂರ ಮಾತ್ ಮಸ್ತಿನೆಗೆ ಮಾತೆರ್ಲ ಸಹಕಾರ ಮಲ್ದೇರು. ಉಲ್ತ ಪೂರ ಶಾಸಕರೆಲ್ಲ ಪೂರೆಲ್ಲ ಸಹಕಾರ ಮಲ್ದೇರು. ಒಂದು ಒಂಜಿ ನಿಜವಾದ ಸಾಯಿ ಪರಿವಾರ ಕೊರಡು ಅಂತ ಪಂಡೇರು. ಐದೊಟ್ಟಿಗೆ ಎನ್ನಲ ವೈಯಕ್ತಿಕವಾದ ಭಾರಿ ಆಸೆ ಇರ್ತದೆ, ಸಾಯಿ ಪರಿವಾರಕ್ಕೆ ಒಂದು ಜಿಲ್ಲಾಡಳಿತದ ಪ್ರಶಸ್ತಿ ಕೊರತು ನನ್ನ ದುಂಬಾಗಿ ಭಾರಿ ವರ್ಷ ಈ ಸಂಘಟನೆ ನಿಕ್ಲ ಮಿತ್ತ ಮಸ್ತ್ ಜವಾಬ್ದಾರಿ ಬರ್ತದೆ. ನೀನು ಇನ್ನೆರಡು ಪಕ್ಕ ಓಡಾಡ್ದ ಪಕ್ಕ ಜವಾಬ್ದಾರಿ ಇಜ್ಜಾಡಂದ ಓಡಾಡ್ದ ಪಕ್ಕ ಮಾತ್ರವಾಗಿ ಜವಾಬ್ದಾರಿ ಬರ್ತದೆ. ದಯಮಾಡಿ ಇದ್ದಂಟ ನಿಕ್ಲ ಮನಸ್ಸಿನ ಅವರು ಬರ್ತಾರೆ, ಕೆಲಸ ಮಾಡ್ತಾ. ನನ್ನ ಅಧಿಕೃತವಾದ ಒಂದು ಜಿಲ್ಲಾಡಳಿತ ಗುರುತಿಸಿ ಪಕ್ಕ ನನ್ನ ಹೊರತೊಂದು ಕೊರಪುನಂಚಿನ ಭಾರಿ ಮಲ್ಲ ಜವಾಬ್ದಾರಿ ಉಂಟು. ಈ ಮದ್ವೆ ಆತನಿಗೆ ಜವಾಬ್ದಾರಿ ಇರ್ತಾನೆ, ಮದ್ವೆ ಆಯಿ ಪಕ್ಕ ಒಂಜಿ ಸಾಂಸಾರಿಕ ಜೀವನ ಹೆಚ್ಚ ಎಡ್ಡೆ ರೀತಿ ಕೊನೆಯ ಮಾತ್ರ ಎಲ್ಲ ಪ್ರಯತ್ನ ಮಲ್ಪೇರ. ಅಂಚನೆ ನಿಗ್ಲೆ ಒಂಜಿ ಜಿಲ್ಲಾಡಳಿತ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಬಂಧನ ಪಾಡು ನಿಗ್ಲು ನನ್ನ ದುಂಬಾಗ ಭಾರಿ ಜವಾಬ್ದಾರಿಯುತವಾದ ನಿಗ್ಲು ದುಂಬು ಬೋಡು, ನಿಗ್ಲು ಜಿಲ್ಲೆ ಕೆಲಸ ಮಾಡ್ಕೊಡು ಅಂತ ಸಂದೇಶನ ಕೊಡ್ತದೆ. ಈ ಸಂದರ್ಭ ಇಡೀ ಗುಂಪಲ ಜನತೆಯ ಪರವಾದ ಸಾಯಿ ಪರಿವಾರಕ್ಕೆ ನಿಗ್ಲ ಮಾತನ್ನು ಹೃತ್ಪೂರ್ವಕ ಅಭಿನಂದನೆ. ಸಾಯಿ ಪರಿವಾರ್ ಟ್ರಸ್ಟ್ದ ಪ್ರಮುಖರು ಶ್ರೀ ಪ್ರವೀಣ್ ಎಸ್ ಕುಂಪಲ ಪಾತೆರೊಂದು ಜಿಲ್ಲಾ ಪ್ರಶಸ್ತಿರ್ದು ಸಾಯಿ ಪರಿವಾರದ ಜವಾಬ್ದಾರಿಗೆ ನನಲಾತು ಜಾಸ್ತಿ ಆತನ ಪಂಡು ತೆರಿಪಾಯರು. ಸಾಮಾಜಿಕವಾದ ಸಾಯಿಬಾಬನ ಸನ್ನಿಧಾನಕ್ಕೆ ಪೋಪುನ ಮೂಲಕ ಒಂಜಿ ಪರಿವಾರ ಸಂಘಟನೆ ನಿಂಕುಲು ಕಟ್ಟುನ ಮೂಲಕ ಇದು ಬೊಕ್ಕ ಬೇತೆ ಬೇತೆ ಸಾಮಾಜಿಕ ವೈದ್ಯಕೀಯ ಚಟುವಟಿಕೆಗಳನ್ನು ಮಲ್ತೊಂದು ಬತ್ತದು. ಈ ಸಾಯಿ ಪರಿವಾರ ಇಂಥ ದಿನಗನ ಇನಿ ಜಿಲ್ಲಾ ಮಟ್ಟದ ಒಂಜಿ ಸೇವೆದ ರೂಪೋಡು ಎಂಕ್ಲೆಗ್ ಒಂಜಿ ಎಡ್ಡೆ ಜನಕಲ್ನ ಒಂಜಿ ಎಡ್ಡೆ ಅಭಿಪ್ರಾಯ ತಿಕ್ಕುದು. ಅವೇ ಎಂಕ್ಲೆಗ್ ಆಶೀರ್ವಾದ. ದಾಯೆ ಮನುಷ್ಯ ಯಾಪ ಕರಿದು ಪೋಪೆ ಪಂಡ್ರೆ ಮಲ್ ನಮಲ್ತನ ಸೇವೆನ ನಮಕ್ ಒರಿಯುಣಿಗೆ. ಅಂಚನೆ ಎಂಕ್ಲು ಸಾಯಿ ಪರಿವಾರ ಟ್ರಸ್ಟ್ನ ಆರಂಭ ಮಲ್ಪುನ ಮೂಲಕ ಅಶಕ್ತರೆಗ್, ದೀನರೆಗ್, ಅವೆಲ್ಲ ಕಡೆ ಬಡಬಗ್ಗೆರೆಗ್ ಎಂಕ್ಲಾದ ಕೈಲ ಎಂಕ್ಲು ಏರ್ಲ ಕಾಸು ದಕ್ಲು ಏರ್ಲೆಜ್ಜಿ ಆಲ್ ಎಂಕ್ಲು ತಿಂಗೊಲ್ ತಿಂಗೊಲು ಬೆನ್ಪುನೆಟ್ ಒಂದಂತೆ ಪಾರ್ದು ಎಂಕ್ಲ ಮಾತ ಸೇವಕೆರ್ನಕ್ಲು ಒಂದಂತೆ ಪಾರ್ದು ಈ ಒಂಜಿ ಸೇವೆ ಮಲ್ಪುನ ಕೆಲಸ ಮಲ್ತ. ತೊಟ್ಟುಗು ನಮ್ಮ ಸಮಾಜದ ಗಣ್ಯರ್ನಕ್ಲ ಬೇತೆ ಬೇತೆ ಸಹೃದಯನಕ್ಲು ಎಂಕ್ಲೆ ಜೋ ಸಹಕಾರ ಕೊಡ್ತೇವೆ. ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅರ್ಹವಾದ ಎಂಕ್ಲೆ ದಿಕ್ಕುದು ದಿಕ್ಕುದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಕೊರ್ತುಂಡು. ನಮ್ಮ ರಾಜ್ಯ ಸರ್ಕಾರದ ಮಾತ ನಮ್ಮ ಜನಪ್ರತಿನಿಧಿಗಳಿಗೆ, ವೈಯಕ್ತಿಕವಾದ ಏರಿಗಳ ಮಾತ ಜನಪ್ರತಿನಿಧಿಗಳಿಗೆ, ಜಿಲ್ಲೆದ ಮಾತೆರೆಗ್ಲ ಸಾಯಿ ಪರಿವಾರ ಟ್ರಸ್ಟ್ದ ಮೂಲಕ ಉಡಲ್ದಿಂಜಿ ಸೊಲ್ಮೆಲೆ ಸಂದಾವುದಿಲ್ಲ. ಐಕ್ ಸುರುಕಾದಿನಿ ಯಾನೊಂಜಿ ಬಾಲಕೃಷ್ಣ ಮಂದಿರದ ಒಂಜಿ ಸತೀಶ್ ಎಂಕುಲು ಪೂರ ಸ್ಥಾಪನೆ ದಿಂಚಲ ಈ ಬಾಲಕೃಷ್ಣ ಮಂದಿರ ಕುಂಬಲ ಬಾಗಡ್ ಕೆಲಸ ಮಲ್ತೊಂದಿತ್ತು. ಅಂಚ ಅವೇ ಪ್ರೇರಣೆ ಶಕ್ತಿಯಾದ ಸಾಯಿ ಪರಿವಾರಲ ಕೆಲಸ ಮಲ್ಪರೆ ಎಂಕ್ಲೆಗ್ ಆ ಅನುಗ್ರಹ ಆತುಂಡು. ಅಜನಗ ಇನಿ ಸುರುಕಾದ್ ಬಾಲಕೃಷ್ಣನ ಸನ್ನಿಧಾನಕ್ಕೆ ಬತ್ತದು ಸಾಯಿ ಪರಿವಾರದ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿದ ಒಂಜಿ ಅನುಗ್ರಹ ತಿಕ್ಕಿನೇರ್ದಾತ್ರ ಬಾಲಕೃಷ್ಣ ದೇವರನ್ನ ಅನುಗ್ರಹನ ಪಡೆಯುವ ಮೂಲಕ ಇನಿ ಈ ಸನ್ನಿಧಾನಕ್ಕೆ ಬತ್ತದು ದೇವರ ಪ್ರಸಾದನ ಸ್ವೀಕಾರ ಮಂತ. ಅವೆಲ್ಲ ಕನೆ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾದ ಸತೀಶ್ ಕುಂಬಲ ಈ ಒಂಜಿ ಸಾಯಿ ಪರಿವಾರ ಟ್ರಸ್ಟ್ಗೆ ಪೂರ್ಣ ರೀತಿಯ ಸಹಕಾರ ಮಲ್ತೊಂದು ಬತ್ತಿನಾರು. ನಾನು ದುಂಬುಗಲ ಅರ್ನಲ ಅರ್ನಲ ಬಾಲಕೃಷ್ಣ ಮಂಡಲ ಆಡಳಿತ ಮಂಡಲದ ಮಾತ ಸಹಕಾರನು ಎಂಕುಲು ಯಾಚನೆ ಮಲ್ತೊಂದು ಎಂಕುಲು ಈ ಪ್ರಶಸ್ತಿಡ್ ಹಿಗ್ಗುಜ ಕುಗ್ಗುಲ್ಲ ಇಜ್ಜ ಸಮಾಜಡ್ ದುಂಬು ಪೋಪುನಂಚಿನ ಕೆಲಸ ಮಾತ್ರ ಮಲ್ತೊಂದು ಬರ್ಪ. ಮಾತೆರೆಲ್ಲ ಪ್ರೀತಿ ವಿಶ್ವಾಸ ಕೊನಪುನಂಚಿನ ಕೆಲಸ ಮಲ್ತೊಂದು ಈ ಒಂಜಿ ಸಂಸ್ಥೆಗ್ ಇಲ್ಲಿ ಸುರುಕಾದ್ ಎಲ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿನ ಈ ಸುರುಕಾದ್ ಬಾಲಕೃಷ್ಣ ದೇವನ ಅನುಗ್ರಹ ಪೂರ್ವಕ ಎಂಕಲೆಗ್ ಆಶೀರ್ವಾದ ಮಲ್ತನಂಚಿನ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರು ಸತೀಶ್ ಕುಂಪಾಲ ಬೊಕ್ಕ ಆಡಳಿತ ಮಂಡಲದ ಮಾದರಿಗಳ ಸಾಯಿ ಪರಿವಾರ ಟ್ರಸ್ಟ್ ಪರವಾದ ವಂದನೆ ಸಲ್ಲಿಸಿದರು. ಪ್ರಮುಖರು ಹರಿಯಪ್ಪ ಸಾಲಿಯಾನ್, ಮೋಹನ್ ಶೆಟ್ಟಿ, ಮಂದಿರದ ಪ್ರಧಾನ ಕಾರ್ಯದರ್ಶಿ ರವೀಂದ್ರ ಕುಂಪಲ ಬೊಕ್ಕ ಬಾಕಿ ಪದಾಧಿಕಾರಿಲು, ಸದಸ್ಯರು, ಸಾಯಿ ಪರಿವಾರ್ ಟ್ರಸ್ಟ್ದ ಸದಸ್ಯರು ಈ ಪೊರ್ತೋಟುಗೆಂತೆರು.